BALLAL'S Caboose ನಿಗಲಿಗೆ ಮಾತಾ ವೆಲ್ಕಮ್. ಯಾನ ನಿಗಲ್ನ ಮೊಕೆದ Ashwini R Shetty. ಇನಿ ಒಂಜಿ ಪುಲಾವ್ ರೆಸಿಪಿ ದೊಟ್ಟುಗು ಬೈದೆ. ಬೊಲ್ದು ಕಡ್ಲೆದ ಪುಲಾವ್, ಚನಾ ಪುಲಾವ್. ನಿಗಲಿಗೆ ಇಷ್ಟ ಆಪುಂಡು ಎನ್ನದೆ ಈ ಸ್ಪೈಸಿ ಟ್ಯಾಂಗಿ ಪುಲಾವ್ ರೆಸಿಪಿ. ಈ ವಿಡಿಯೋ ಇಷ್ಟ ಅಂಡ ಒಂಜಿ ಲೈಕ್ ಕೊರ್ಲೆ ಫ್ರೆಂಡ್ಸ್. BALLAL'S Caboose ನಲ್ಲ ಸಬ್ಸ್ಕ್ರೈಬ್ ಮಲ್ಜರ್ಡ ಸಬ್ಸ್ಕ್ರೈಬ್ ಮಲ್ತದು ಸೈಡ್ ಇಡ್ತಿನ ಬೆಲ್ ಐಕನ್ ಪ್ರೆಸ್ ಮಲ್ಪಿ. ಚನಾದ ಪುಲಾವ್ ಮಲ್ಪರೆಗ್ ಒಂಜಿ ಮಲ್ಲ ಬೌಲುಡು ಒಂಜಿ ಬೌಲ್ ದಾತ್ ಚನಾನ ರಾತ್ರಿಡ ನೆನೆತ್ತದು ನೀರು ಡ್ರೈನ್ ಮಲ್ತದೀತೆ ಚನಾ ಫುಲ್ ಸಾಫ್ಟ್ ಆತನ ತುಲೆ. ರಡ್ಡು ಬೌಲ್ ದಾತ್ ಅರಿ ಒಂದು 4-5 ಜನಕ್ಕೆ ಸವ ಮಲ್ಪರೆ ಆಪುಂಡು. 3/4 ಬೌಲ್ ದಾತ್ ಬೆಂಜನ, ಒಂಜಿ ಬೌಲ್ ಪುದೀನ ಇರೆ, ಒಂಜಿ ಬೌಲ್ ಕೊತ್ತಂಬರಿ ಸೊಪ್ಪು, ರಡ್ಡು ಟೊಮೆಟೊನು ರಫ್ಲಿ ಕಟ್ ಮಲ್ತದೀತೆ, ರಡ್ಡು ಮೀಡಿಯಮ್ ಸೈಜ್ ಆನಿಯನ್ ಒಂಜಿ ಬೌಲ್ ಉಂಡು, ಮೂಜಿ ಕಾಯಿ ಮುಂಚಿ, ಅರ್ಧ ಟೇಬಲ್ ಸ್ಪೂನ್ ಮಂಜಲ್ದ ಪೊಡಿ, ಉಪ್ಪು ರುಚಿಗೆ ಬೋಡಾಯಿನಾತ್, ಒಂಜಿ ಟೇಬಲ್ ಸ್ಪೂನ್ ಚಿಲ್ಲಿ ಪೌಡರ್, ಒಂಜಿ ಟೇಬಲ್ ಸ್ಪೂನ್ ಗರಂ ಮಸಾಲ ಪೌಡರ್, ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್, ಒಂದು ಹೋಲ್ ಸ್ಪೈಸಸ್ ಏಲಕ್ಕಿ ಮೂಜಿ ಲವಂಗ 4 ಚಕ್ಕೆ ಒಂಜಿ ತುಂಡು ದೀತೆ, ರಡ್ಡು ಬಿರಿಯಾನಿ ದೈರೆ, ಎಣ್ಣೆ 5 ಟೇಬಲ್ ಸ್ಪೂನ್, 3 ಟೇಬಲ್ ಸ್ಪೂನ್ ತುಪ್ಪ. ಈತ ಇಂಗ್ರೀಡಿಯೆಂಟ್ಸ್ ಇತ್ತಂಡ ನಮ್ಮ ಟೇಸ್ಟಿ ಆಯಿನ ಪುಲಾವ್ ಮಲ್ಪರೆ ಆಪುಂಡು. ಬೆಚ್ಚಾತಿನ ಪ್ರೆಷರ್ ಕುಕ್ಕರ್ಗೆ ಫಸ್ಟ್ಗೆ ನಮ್ಮ ಕಡ್ಲೆನ ಆ್ಯಡ್ ಮಲ್ತದು ಬೇಯ್ಪಾವಂಗ, 2 ಗ್ಲಾಸ್ ದಾತ್ ನೀರು, ರುಚಿಗೆ ಬೋಡಾಯಿನಾತ್ ಉಪ್ಪು, ಒಂಜಿ ಎಲ್ಲಿಯ ಮಿಕ್ಸ್ ಕೊರ್ದು ಮುಚ್ಚಳ ಮುಚ್ಚುದು, 2 ವಿಸಿಲ್ ದೆಪ್ಪೊಡು ಮೀಡಿಯಮ್ ಫ್ಲೇಮ್ಡು. ಫ್ರೆಂಡ್ಸ್ ಆಫ್ಟರ್ 2 ವಿಸಿಲ್ಸ್ ಒಂದು ಕರೆಕ್ಟ್ ಆದ ಬೇಯ್ದುಂಡು ಇತ್ತೆ ನೈಕ್ ಮಸಾಲ ರೆಡಿ ಮಲ್ಪುವೆ. ಮೂಜಿ ಕಾಯಿ ಮುಂಚಿನು ಮಿಕ್ಸಿ ಜಾರಿಗೆ ಆ್ಯಡ್ ಮಲ್ತೆ, ಒಂಜಿ ಬೌಲ್ ಮಿಂಟ್ ಲೀವ್ಸ್ ಪುದೀನದ ಇರೆ ದೆಕ್ಕದು ಪಾಡ್ದೆ, ಒಂಜಿ ಬೌಲ್ ಕೊತ್ತಂಬರಿ ಸೊಪ್ಪು ಮೂಲಿಯನ್ನು ಜವರೆಗೆ ತಂದೆ ಓಲ ಆಪುಂಡು ನೀರು ಪಾಡಂದೆ ಕಡೆಗ ಕಡ್ಲೆನು ಕಲೆದು ಅರ್ತದ ದೀತೆ. ಇತ್ತೆ ಅವೇ ಪ್ರೆಷರ್ ಕುಕ್ಕರ್ಗೆ ಎಣ್ಣೆ ಬೊಕ ತುಪ್ಪನ ಪಾಡಿಯೇ ರಡ್ಡೈನ್ಲ ಆ್ಯಡ್ ಮಲ್ತೊನ್ಲೆ ಅರೋಮಾ ಎಡ್ಡೆ ಉಪ್ಪುಂಡು, ಹೋಲ್ ಸ್ಪೈಸಸ್ಸನ್ನು ಪಾಡಿಯೇ ಕಟ್ ಮಲ್ದೀತಿನ ನೀರುಳ್ಳಿ ಪಾಡ್ಗ. ಫ್ರೆಂಡ್ಸ್ ಉದ್ದಗ ಕಟ್ ಮಲ್ತೊಂಡರಡ ಪುಲಾವ್ಗೂ ಎಡ್ಡೆ ಟೆಕ್ಸ್ಚರ್ ಲುಕ್ ಬರ್ಪುಂಡು. ಒಂಜಿ ಎಲ್ಲಿಯ ಮಿಕ್ಸ್ ಟ್ರಾನ್ಸ್ಲುಸೆಂಟ್ ಆನ ಮುಟ್ಟ ಕಪಲ್ ಆಫ್ ಮಿನಿಟ್ಸ್ಡು ಈ ಪ್ರಾಸೆಸ್ ಮುಗಿಯುಂಡು. ಎಸ್ ಮಾತಾಗಲ್ಲ ಇಷ್ಟ ಮಲ್ಪುನ ಒಂಜಿ ಲಂಚ್ ಬಾಕ್ಸ್ ರೆಸಿಪಿಲ ಪನೊಲಿ ಬ್ರೇಕ್ಫಾಸ್ಟ್ಗ್ಲ ಮಲ್ತೊನ್ನೊಲಿ. ರಫ್ಲಿ ಚಾಪ್ ಮಲ್ದೀತಿನ ಟೊಮೆಟೊ ಪಾಡಿಯೇ, ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್, ಒಂಜಿ ಎಲ್ಲಿಯ ಮಿಕ್ಸ್, ಉಪ್ಪು ನಮ್ಮ ಕಡ್ಲೆಗ್ಲ ಪಾಡ್ದ ಸೊ ತೂದು ಪಾಡ್ಲೆ, ಮಂಜಲ್ದ ಪೊಡಿ 1/2 ಟೇಬಲ್ ಸ್ಪೂನ್, ನಮ್ಮ ಮಿಕ್ಸಿಡ್ ಪೇಸ್ಟ್ ಮಲ್ತದೀತಿನ ಮಿಕ್ಸ್ಚರ್ ಅವೇನು ನೀರು ಪಾಡಂದೆ ಕಡೆಂಡ ಬಿರಿಯಾನಿದ ಕಲರ್ಲ ಎಡ್ಡೆ ಬರ್ಪುಂಡು, ಟೇಸ್ಟ್ಲ ಎಡ್ಡೆ ಉಪ್ಪುಂಡು. ಫ್ರೆಂಡ್ಸ್ ತುಲೆ ಯಾನು ಕೋರ್ಸ್ ಆದ ಪೇಸ್ಟ್ ಮಲ್ದೆ ಫೈನ್ ಆದ ಮಲ್ದಜ್ಜಿ ಪರ್ಫೆಕ್ಟ್ ಮಿಕ್ಸ್ ಕಲರ್ಫುಲ್ ಆಂಡತೆ. ಇತ್ತೆ 2 ಬೌಲ್ ಅರಿನು ದೆಕ್ಕದು ಅರ್ತದು ಆ್ಯಡ್ ಮಲ್ಪುಗ, ನೆಕ್ ನೀರು ಆ್ಯಡ್ ಮಲ್ಪನಾಗ ಕರೆಕ್ಟ್ ಮೆಷರ್ಮೆಂಟ್ ಇಡೆ ಪಾಡ್ಲೆ. ಫ್ರೆಂಡ್ಸ್ ದಾಯಕ್ ಪಂಡ ಆ ಮಸಾಲಾಡ್ಲ ಒಂತೆ ನೀರ್ದ ಅಂಶ ಉಪ್ಪುಂಡು ಮಸ್ತ್ ಬೇಯ್ತು ಪೋಪುಂಡು. ರೆಡ್ ಚಿಲ್ಲಿ ಪೌಡರ್ 1 ಟೇಬಲ್ ಸ್ಪೂನ್, ಗರಂ ಮಸಾಲ ಪೌಡರ್ 1 ಟೇಬಲ್ ಸ್ಪೂನ್. ಸಪೋಸ್ ಕಾಯಿ ಮುಂಚಿ ಯೂಸ್ ಮಲ್ದಿನ ಖಾರ ಉಂಡು ಪಂಡದಾಂಡ ಚಿಲ್ಲಿ ಪೌಡರನ್ನು ಕಡಿಮೆ ಪಾಡೊನ್ಲೆ, ಕಡ್ಲೆನು ಅರ್ತದು ಆ್ಯಡ್ ಮಲ್ತೊಂದುಲ್ಲೆ ತೂಲೆ. ನೀರನ್ನು ದಕ್ಕೊಡ್ಚಿ ಐತೆ ನಮ್ಮ ಬೇಯರೆಗ್ಲವೇ ನೀರು ಪಾಡೋಲಿ. 3/4 ಬೌಲ್ ದಾತ್ ಬೆಂಜನ, ಅವೇ ಬೌಲುಡು 3/4 ಬೌಲ್ ದಾತ್ ನೀರು ತೂಲೆ. ಫ್ರೆಂಡ್ಸ್ ಕರೆಕ್ಟ್ ಮೆಷರ್ಮೆಂಟ್, ಜಾಸ್ತಿ ನೀರು ಪಾಡಿ 2 ಬೇಯ್ತು ಪೋಪುಂಡು, ಅಂಟು ಜಾಸ್ತಿ ಆಪುಂಡು. ಈತ ಪಾಡ್ದು ಮಿಕ್ಸ್ ಮಲ್ತದು ಒಂಜೇ ವಿಸಿಲ್ ದೆಪ್ಲೆ ಮೀಡಿಯಮ್ ಫ್ಲೇಮ್ಡು, ಓನ್ಲಿ 1 ವಿಸಿಲ್. ಫ್ರೆಂಡ್ಸ್ ಪುಲಾವ್ ರೆಡಿ ಆಪುಂಡು. ಇತ್ತೆ ನಮ್ಮ ಐಕ ರೈತ ಮಲ್ಪುಗ ಒಂಜಿ ಬೌಲ್ ದಾತ್ ಬೆಂಜನಗ ಯಾನು 1/2 ಟೇಬಲ್ ಸ್ಪೂನ್ ಚಾಟ್ ಮಸಾಲ, 1/2 ಟೇಬಲ್ ಸ್ಪೂನ್ ರೆಡ್ ಚಿಲ್ಲಿ ಪೌಡರ್, ರುಚಿಗೆ ಬೋಡಾಯಿನಾತ್ ಉಪ್ಪು,
ಹ್ಯಾಂಡ್ಫುಲ್ ಆಫ್ ಮಿಂಟ್ ಲೀವ್ಸು ನಾನು ಅಂತ ನೀರು ಪಾಡ್ದು ಕಡೆದು ಪಾಡೊಂದಲ್ಲೇ ಪುದೀನದ ಇರೆತ್ತ ಪೇಸ್ಟ್ ಒಂದು ಎಸ್ ಒಂದು ನಮ್ಮ ಚನಾ ಪುಲಾವ್ಗೂ ಬೆಸ್ಟ್ ಆದ ಕಾಂಬಿನೇಷನ್ ಆಪಿನ ಮಿಂಟ್ ರಾಯ್ತಾ ತೊಲೆ ಫ್ರೆಂಡ್ಸ್ ಬೆಚ್ಚ ಬೆಚ್ಚ ಚನಾದ ಪುಲಾವ್ ವಿತ್ ಮಿಂಟ್ ರಾಯ್ತಾ ರೆಡಿ ಆತುಂಡು ಬೆಚ್ಚ ಬೆಚ್ಚ ಸರ್ವ್ ಮಲ್ತದು ಎಂಚ ಆಂಡ ಪಂಡದು ಕಮೆಂಟ್ ಸೆಕ್ಷನ್ ತೆರಿಪಾಲೆ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.